ವಾಯ್ಸ್ ಆಫ್ ಪುತ್ತೂರದ ಮಾತಾ ವೀಕ್ಷಕರಿಗೆಲ್ಲ ನಮಸ್ಕಾರ. ಇನ್ನು ನವೆಂಬರ್ 15ನೇ ತಾರೀಕು ತುಳುನಾಡದ ಜಾನಪದ ಕ್ರೀಡೆ ಕಂಬಳ ಸ್ಟಾರ್ಟ್ ಆಗುಂಡು. ನಾನು ಏಪ್ರಿಲ್ ಮುಟ್ಟ ಕಂಬಳ ಉಂಡು. ಪಣಪಿಲದ ಕಂಬಳ ಸ್ಟಾರ್ಟ್ ಆಗುಂಡು ಅಂಚೆ ಈ ಒಂದು ವ್ಲಾಗ್ಡ್ ಪಣಪಿಲ ಕಂಬಳದ ಜಲಕ್ಕೆ ಎಂಚೊಂದು ಬಂದು ತಗೊಂಡು ಬರ್ಕ. 1 hour later ನಮ್ಮ ಇತ್ತೆ ಪಣಪಿಲಗ ರೀಚ್ ಆತ ಇತ್ತೆ ಮೂಲು ನಾವೆರ್ದ ಎಲ್ಲೆ ವಿಭಾಗದ ಇರ್ಲು ಕರೆಕ್ ಜತೊಂದುಲ್ಲ ಅಂಚೆ ಇತ್ತೆ ಕಂಬಳದ ಕರೆಕ್ ಪೋಯಿ ಬಲೆ ಇತ್ತೆ ಗಣೇಶರೇ ನಮಸ್ಕಾರ, ಆಲ್ ದಿ ಬೆಸ್ಟ್. ಎಂತ ಬರೋ ರೆಡಿ ಆದರು? ರೆಡಿ ಆಗ್ತಿದ್ದೆ. ಅವಡೆ ಏರ್ನ ಬರೋ ಗಿಡ ಒಂದೆಲ್ಲರು ಇನ್ನಿ ಬಂಗಾರಿ ಮಾಡಿ ದಾಖಲ ಮಾನಿ ನೆಕ್ಸ್ಟ್ ನಮ್ಮ ಸಿದ್ಧಾರ್ಥ ಕಂಬ್ಲಾಗ ಬಂಗಾಡಿದ ಹೋಗ್ತಾರೆ ನಾವ್ಯಾರ್ದ ಎಲ್ಲಿ ಮಲ್ಲೆ ಇಟ್ಟಿಚ್ಚಿ ಇನ್ನು ಮಾಣಿ ಮಲ್ಲೆ ಇಟ್ಟಿಚ್ಚಿ ಕೋಡೆ ಕುದಿಯ ರೆಸ್ಟ್ ಆಯ್ತು. ಬಾರಿ ಅಪರೂಪ ನಮ್ಮರೆ ಒಬ್ಬರು ಗಿಡ ಕೊಳಕ್ಕೆ ಮೈನ್ ನೀವರ್ ಮಂಜ ಆನಂದ್ ಸರ್ ವಾ ವಿಭಾಗದ ಬಲ್ಲದ ಇಲ್ಲಿ ಪಣಪಿಲ ಜಯ ವಿಜಯ ಜೋಡು ಕರೆ ಕಂಬಳಡ್ ನಾರ್ದ ಎಲ್ಲೆ ವಿಭಾಗಡ್ ಎಲ್ಪ ಜೊತೆ ಇರ್ಲು ಕರೆಕ್ ಜತದ ವಾಮಂಜೂರು ತಿರುವೈಲ್ಗೊತ್ತು ಅಭಿಷೇಕ್ ಆಳ್ವೇರು ನಮ್ಮನ್ನು ಬುಡ್ದು ಪೋತಿರುವಂಥದ್ದು ಏನಾಂಡೆ ಆರೆಗೊಂಜಿ ಶ್ರದ್ಧಾಂಜಲಿ ಕೋರ್ದು ಒಂಜಿ ಮುಲ್ಲ ಒಂಜಿ ಫ್ಲೆಕ್ಸ್ ಪಾಡ್ದೇರು ನನ್ನ ಆತ್ಮಗ ಶಾಂತಿ ತಿಕ್ಕಡು ಪನ್ಪಿನ ಒಂಜಿ ಎಂಕಲ್ನಾಲ ಪ್ರಾರ್ಥನೆ ಮೂಡ್ಕೊಂಡಾಜೆ ಕಂಬಳಗುದ್ದು ಇನ್ನು ಯಾವ ವಿಭಾಗದ ಸ್ಪರ್ಧೆ ಮಾಡ್ತಾರೆ? ಏರ್ನ ಪುದರ್ಡ್ ಚಿಟ್ಟೆ ಬೆಳುವಾಯಿ ಮುರ್ಕತ್ ಬಲ್ಕೆ ಕೊರ್ಬುಲ್ಲ ನಮ್ಮ ಹೀರಾ ಅವಡೆ ಈ ಸರಿ ಬಂಗಡ್ಡೆ ಸುರುಟು ಹೋಯ್ಸರಿ ರಡ್ಡು ಬೊಕ್ಕ ಸೆಮಿ ಊಟ ಬರೋದು ಮರಳಿಡ್ಲ ಸೆಮಿಕ್ ಬೈದು ಎಲ್ಲಿ ಸೆಮಿ ಊಟ ಬರೋದು ನಮ್ಮೈತೆ ಮುಲ್ಕಿ ಚಿತ್ರಪು ಟೀಮ್ ದೊಟ್ಟುಗಳ ನಮಸ್ಕಾರ. ವಾ ವಿಭಾಗದ ಸ್ಪರ್ಧೆ ಮಾಡ್ತಾರೆ ನಾಯರ್ದ ಎಲ್ಲಿ ವಿಭಾಗ ಸ್ಪರ್ಧೆ ಮಾಡ್ತಾರೆ ಏರ್ನ ಪೂಜಾಡಿ ಎಂಗ ಮುಲ್ಕಿ ಚಿತ್ರಪು ಸಾನದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾ ಎರುಪುರ ಒಂದು ಎಂಕಲ ಚಿತ್ರಪು ಸಾನದ ಮನೆ ಕಾಳೆ ಅವು ಮುನಿಯಾಲ್ ಜಿಂಕೆ ಹೋಯ್ಸರ್ತಿದ ಚಾಂಪಿಯನ್ ವಯಸ್ಸತ್ತ ಚಾಂಪಿಯನ್ ಚಾನ್ಸ್ ಚಾನ್ಸ್ ಇರುತ್ತೆ ಚಾನ್ಸ್ ಪಾರಿ ಶೋಕ್ ಪಾರಿ ಮೆಡಲ್ ಮಾಡ್ತಾರೆ ನಿರೀಕ್ಷೆ ಉಳ್ಳಾರೆ ಏರ್ ಗಿಡ ಗಿಡ ಎಂಕಲ ಬಾರಾಡಿ ನತೇಶ್ವಕ ಮಾಸ್ತಿಗಟ್ಟೆ ಸೋರು. ಆಲ್ ದಿ ಬೆಸ್ಟ್. ಥ್ಯಾಂಕ್ ಯು. ತಂಡದ ಒಂಜಿ ಪುದರು ಪೂರ್ತಿ ಪುದರು ಶ್ರೀ ಭದ್ರಕಾಳಿ ಮುದ್ರಾಡಿ ಯುವ ಬಾಂಧವರು ವಾ ವಿಭಾಗದ ಸ್ಪರ್ಧೆ ಮಾಡ್ತಂದುಲ್ಲ ನಾವೆರ್ದ ಎಲ್ಲೆ ನಿಖಿಲ್ನ ಇರುತ್ತೊಂಜಿ ಪರಿಚಯ ಮಾಡ್ತಾರೆ. ಒಂದು ರಾಜೆ ಅವು ಅಪ್ಪು ಎಂಚ ಏತು ವರ್ಷ ಅಂಡಿ ಇರುಕು ಇರುಕು ಅವು ಆಜ್ ಬರೋಡು ಅವು ನಾಲ್ ಬರೋಡು ಗೋಪಾಲಕೃಷ್ಣ ತೆಕ್ಕಾರು ಅಭಿಷೇಕ್ ಕುಮಾರ್ ವಾ ವಿಭಾಗಡ್ ಪಾಲ್ಪಡೆ ನಾಯರ್ದ ಎಲ್ಲಿ ವಿಭಾಗ ಇರುತ್ತ ಒಂಜಿ ಪರಿಚಯ ಮಲ್ಪಲೆ ಪುದರು ಒಂದು ಅವು ಚೆನ್ನೈ ಒಂದು ಆಂಟನಿ ಎಂಕಲ ಪುಣ್ಕೆ ದಾಡ್ತೇರು ಜೈತುಲ್ನಾಡು ಪುಣ್ಕೆ ದಾಡ್ತಕ್ಲೇರು ಅವು ಎಂಕಲ ತೆಕ್ಕಾರ್ದೇರು ಗಿಡವನಾರು ಎಂಕಲ ಕಾಕೆ ಬದವ ಮಾಮೈ ಗೌತಮ್ ಗೌಡ್ರು ಬೊಕ್ಕ ಗಣೇಶರು ಸೇವದಗೋಡಿ ಗಣೇಶರು ಬೊಕ್ಕ ಲಾಸ್ಟ್ ಟೈಮ್ ಕೊಡಂಗೆ ಕಂಬ್ಲಾಡು ಎಂಕಲ ಕಾಕೆ ಬದವು ಬೇರೆಂಗಳ ಕೃತಿಕೇರಿ ಗಿಡದೇರು ಧನ್ಯ ಪುದಾರು ಬಲ್ಲವಂಜ ನಾಗಾಭರಣ ಸಂದೀಪ್ ಕುಂದಾರ್ ಎರುತ ಪುದಾರ್ ಬಂಡ ಆಯ್ ಗಣೇಶ್ ಇಂಬೆ ಮುಖೇಶ್ ಒಂಜಿ ಪರ್ಬಾರ್ದು ಮುರಾಣಿಪುರ ರೇಸ್ ಇತ್ತು ಇತ್ತಂತೆ ಲಾಚಾರ ಅದು ಅರಗಾಲ ಬತ್ತನೈತೆ ಅಂತ ಲಾಚಾರ ಆತಂಡು ಬೊಕ್ಕ ಬೇತ ಕಂಬ್ಲಡ್ ಸೆಮಿಗ್ ಬೊಕ್ಕ ಮೆಡ್ಲಪುರದ ದಂಡ ಆತಂಡ ಪುತ್ತೂರು ಒಂಜಿ 2ನೇ ಸಾಲಿಗೆ ಒಂಜಿ ಬಹುಮಾನ ಅಜಿಗದನು. ನಮ್ಮತ್ತೆ ಮಿಯಾರ್ ಬೋರ್ಕಟ್ಟೆ ಪ್ರಭಾಕರ್ ಶೆಟ್ಟರ್ನ ಟೀಮ್ ಒಟ್ಟುಗಲ್ಲ ಸರ್ ನಮಸ್ಕಾರ. ಬನ್ನಿ ಈ ಒಂದು ಇರುತ್ತ ಪರಿಚಯ ಒಂದು ಹೋಯ್ಸರಿ ಕರ್ಂಡೆಲ ಜನ್ನೆ ಬುದಾರಂದಿತ್ತ ಜನ್ನೆಲ್ಲ ಕರ್ಂಡೆಲ ಹೋಯ್ಸರಿ ಮೆಡ್ಲು ಅಲ್ದರು ಸುರುಟು ಮೋಜಿ ಕಂಬಳ ಅಲ್ದರು ಬೊಕ್ಕ ಮಲ್ಲಾಂಡು ಜನ್ನೆ ಕರ್ಂಡೆ ಮಲ್ಲ ಕೊಡ್ತ ಅವು ನೂಜು ಬಾಡಿದೇರು ಒಂದು ಬೆಂಕಿ ನೂಜಿ ಬಾಡಿದ ಬೆಂಕಿ
ಅಂಚೆ ಇನಿ ವಾ ವಿಭಾಗ ಸ್ಪರ್ಧೆ ಮಾಡ್ತಾರೆ ಇನ್ನು ಎಲ್ಲಿಯ ನಾವ್ ಸ್ಪರ್ಧೆ ಅಂತ ಎಂಚ ಬಾರಿಯ ಸರ್ ಭಾರಿ ಅಲ್ಲ ಭಾರಿ ಸುರುಟು ಬುಡಿಯ ಬೆಂಕಿನ ಅಂತ ಬಾರ್ಜ ತಿರ್ಗಾ ಕಡದು ಅವಿನ ಬೆಂಕಿನ ಗಿಡ ಪಾರ್ನಟ್ಟೆ ಏತಿರಲ್ಲ ಸರ್ ಇತ್ತ ಪೊಯ್ಸರ್ತಿ ಮಸ್ತಿಯರು ಕೊರಿಯರ್ ಒಂಜಿ ನಮ್ಮ ಆಯರ್ ಮಾಲ್ ಕೊರಿಯರ್ ಒಂಜಿ ಮರಡಿ ಇತ್ತ ಏಲಿ ಇರಲಿಲ್ಲ ಗೋಪುರ ಬುಧರ್ ಒಂಜಿ ಬಡ್ಕಲದ ಜಿಂಕೆ ಒಂಜಿ ಅಪ್ಪು ಒಂದು ಜನ್ನೆ ಬೆಂಕಿ ಬೊಕ್ಕರಟಿಗೆ ಸಂಕುಂಡು ಒಂಜಿ ಕಂಜಿಂಡು ಯೋಗಿನ್ ಆಜಿ ಇರಲಿಲ್ಲ ಬೆಳುವಾಯಿ ಪೇರೋಡಿ ಪುಚ್ಚಿಗೊತ್ತು ಮೀಯಾರು ಮಂಜವರ ಆನಂದ ಪೀಠದ ನಡೆಯನ್ನು ಬಂದ ಬಲ್ಲುದಲ್ಲ ಚಾಸ್ಕರು ಸಂಕಪ್ಪ ಶೆಟ್ರೆ ನಮಸ್ಕಾರ. ಜಗನ್ನಾಥ ಭಟ್ರೆ ನಮಸ್ಕಾರ. ಮನಸ್ವರ ಮಲ್ತಾರ ಮನಸಾಂಡ್ ಎಂಕಲಿನಿ ಪನಪಿಲದ ಜಯ ವಿಜಯ ಜೋಡುಕರ ಕಂಬ್ಲಾಡುಲ್ಲ ಅಂಚ ಇನಿ ಮೂಲೊಂದು ಇಲ್ಲಾಡು ಮಧ್ಯಾಹ್ನದ ವ್ಯವಸ್ಥೆ ಒಣಸ್ದ ವ್ಯವಸ್ಥೆ ಮಲ್ತಿತ್ತ ಮಾರ್ಸೋಗ್ದ ಜೈನರ್ನ ಒಣಸು ಭಾರಿ ಸಂತೋಷ ಅಂಡು ಕುಡುತ್ತ ಚಟ್ನಿ ಇಲ್ಲ ಮಣ್ಣಲ್ಲಿದ್ದ ಆಜಾಯ್ನ ಕೊಜಪ್ಪು ನುಪ್ಪು ಶೆಟ್ರೆ ಒಣಸಂಚೆ ಎತ್ತುಂಡು ಒಣಸಿದ ಬಾಟಿಗೆ ನಮ್ಮ ಒಣಸಿ ಬಲ್ಪೆಂದು ಕಂಬಳಾಡು ಸುರು ಏನು ಮಲ್ಪುಜಾರಿ ಅಪ್ಪಲ್ಲ ಒಣಸೆ ಮಲ್ಪುಜಿ ಮುಖ ನಮ್ಮ ಮಾತ್ರ ಇಲ್ಲದು ಹೌದು ಇಲ್ಲಲ್ಲಿ ಹೋದೇನ ಇರ್ನ ಅಂದ ನಮ್ಮ ಮತ್ತೆ ಇಲ್ಲಿ ನಗ್ರಿದ ಅಲ್ಪತ ಅಂದೆ ನಕ್ರಿ ಸ್ವಲ್ಪ ನಮ್ಮ ಕಂಬಳ 54 ವರ್ಷ ಅಂದು 54 ವರ್ಷ ಉಣಸಿ ಮಾಡ್ತೈತೆ ಅಂಡ ಮೂರ್ತ ಕಂಬಳ ಮಾತ್ರ. ನಮಸ್ಕಾರ ಸ್ಪಂದನ್ ಗಿಡದ ಬರ್ತಾರದೆ ಓ ಗಿಡ ಬರ್ತ್ಡೇ ಬಾಯ್ ಮುರಣಿ ಬರ್ತ್ಡೇ ತಿನ್ನದೆ ನಲ್ಲ ಗಮ್ಮತ್ತುಂಡು ಆಲೆ ಕಡೆ ಗಮ್ಮತ್ತಿನಿ ಕಂಬ್ಲದಿ ಆಲೆ ಕಡೆ ಕಮಲ ನನ್ನ ಮಗದಲ್ಲಿ ಜಿ ಕಮಲ ಬರ್ತ್ಡೇ ವಿಷ್ಣುಪುರ ಮಲ್ತೆ ಮಾರ ನಾಳೆ ಗಮ್ಮತ್ತಿನ ಕೊರ್ಲೆ ಕೊರ್ಕ ಭಯ ಬಲಿ ಟೆಂಟ್ ಗೋಪುರ ಗಿಡ ಒಂದಲ್ಲ ಈ ಸರ್ತಿ ಒಂಜಿ ಊರ್ದೇರು ಉಂಡು ಸೂರ್ಯ ಕೂತರು ಆತ ಈ ಸರ್ತಿ ಕೌಡೂರು ಬೀಡು ಬೊಕ್ಕ ಬೊಮ್ಮರ ಬೆಟ್ಟು ಆಲ್ ದಿ ಬೆಸ್ಟ್ ಪ್ರದೀಪ್ ನಮಸ್ಕಾರ ಹೇಗಿದ್ದೀರಿ ಆರಾಮ್ ಯಾರ್ದೆಲ್ಲ ಕೋಣ ತುಳು ಬರ್ಪುಂಡೈತೆ ಅಂತಂತೆ ಸ್ವಲ್ಪ ಏರ್ನ ಇರ್ಬರ ಗಿಡ ಒಂದಿಲ್ಲ ಈ ಸರ್ತಿ ಈ ಸತಿ ಬೋರ್ಕಟ್ಟೆ ಯಾರ್ಮಾಡ್ ಪಿಚ್ಚೊಟ್ಟು ಬೀಡು ಉಲೆಪಾಡಿ ಪುಲ್ಲೋಡು ಬೀಡು ಮಾಣಿ ನಾಗರಾಜ್ ಶೆಟ್ರನ ಆಲ್ ದಿ ಬೆಸ್ಟ್. ಇವತ್ತು ಯಾರ್ದೆಲ್ಲ ಕೋಣ ಹೊಡಿಸಿದ್ರಿ? ಇವತ್ತು ಉಲೆಪಾಡಿ ಪುಲ್ಲೋಡು ಬೀಡು. ಹೌದಾ? ಅದ್ಯಾವ ವಿಭಾಗದಲ್ಲಿ? ನಾ ಇರ್ದೆ ಎಲ್ಲೇ ಇಲ್ಲ. ಓಕೆ ಆಲ್ ದಿ ಬೆಸ್ಟ್. ವಾಲ್ಪಾಡಿ ಆಲೋಚೆ ಟೀಮ್ ದೊಟ್ಟಗುಲ್ಲ ಬನ್ಲೆ ಓಪುರ ಇರುಂಡು ವಾ ವಿಭಾಗದ ಸ್ಪರ್ಧೆ ಮಾಡ್ತಾರೆ. ಒಂದು ನಾರದ ಮಲ ವಿಭಾಗ ಸ್ಪರ್ಧೆ ಮಾಡ್ತಾವಲ್ಲ ಒಂದು ಬೊಲ್ಲೆ ಕಾಲೆ ಅಪ್ಪುಲ ಬೊಲ್ಲೆ ಎಬಿ ಉಂಟು ಅವು ಬಲ್ದಿ ಎಲ್ಲಿ ಮೂಜಿ ಪೂರ ನಿಗ್ಲ ವಾಲ್ಪಡೆ ಲಾರೆನ್ಸ್ ಅಲ್ಡನ್ ಏರ್ ಗಿಡ ಅವು ಪಣಪಿಲ್ ಪ್ರವೀಣ್ ಕೊಟ್ಟಿನ ಬಲ್ದಿ ಎಲ್ಲಿ ಗಿಡ ಒಂದು ನಾರದ ಮಲ್ಲ ಸುರಲ್ ಪ್ರದೀಪ್ಲ ಪಡು ಸಂತೋಷ್ ಸುಖೇಶ್ ಬಜಾರ್ಲಿ. ಆಲ್ ದಿ ಬೆಸ್ಟ್. ಸರಿ ಇದೆ ಕಟ್ಟೆರ ರೆಡಿ ಮಾಡ್ತಾರೆ ಕಟ್ಟಿ ಇಲ್ಲಿ ಕೊಡತೂರು ಟೀಮ್ ದಾಗ್ಲು ಉಳ್ಳೇರಿ ನಾಯರದ ಮಲ್ಲ ವಿಭಾಗ ಪಾಲ್ ಪಡಪನ ರೆಡ್ಡಿ ಇರ್ಲಿಲ್ಲ ಒಂದು ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ಸಂತು ಒಂದು ಕಟೀಲ್ಕಿನ್ನ ಚಿಲ್ಕುಟ್ಟಿ ನಾಯರದ ಮಲ್ಲ ವಿಭಾಗ ಸ್ಪರ್ಧೆ ಒಂದು ಕೆಲ್ಲ ಪುತ್ತಿಗೆ ಯುವ ಬಂದ ಗಿಡ ಮಂಗಲ್ಪಡೆ ರಕ್ಷಿ ಶೆಟ್ರು ನಾಯರದ ಮಲ್ಲ ವಿಭಾಗ ಸ್ಪರ್ಧೆ ಪಡಪುರ ಬುಕ್ಕೊಂಜಿ ಪಾಲ್ ದೊಟ್ಟುಗುಲ್ಲ ಅಲ್ಲಿಪದೆ ದೇವಸ್ಥೆ ಪಟ್ಟರು ವಿಜಯ ವಿ ಕೋಟೆ ಅಂಡುಳ್ಳೇರು ಸರ್ ನಮಸ್ಕಾರ. ನಮಸ್ತೆ. ವಾಯರ್ ತೊಟ್ಟಿಗೆ ಬೈದಾರೆ ಸರ್ ಎಂಕಲ್ನ ಬೊಗರಿ ಅಲ್ಲಿಪಾದೆ ಬುಕ್ರಿ ಮಲ್ಲಿಡ್ಪುರ ಬಾರಿ ಮೆಡಲ್ ಮಲ್ತಲೆ ಎಲ್ಲೆ ನಾಯಡ್ಲ ಮೆಡ್ಲು ಅಂತ ಪಾನಲ್ ಬೇಲ್ದಾಕ್ನ ಪುದಾರ್ಡ್ ಅದಕ್ಕೆ ಬಲ್ಲಡಿ ಎಲ್ಲಿಯಟ್ ಎಂಕಲ್ನ ಎನ್ನ ಪುದಾರ್ಡ್ಲ ಹೊಸಬೆಟ್ಟದ ಪುದಾರ್ಡ್ಲ ಐದು ಒಂದು ಬೊಲ್ಲೆ ಬೈಂದೂರದ ಅಲ್ಲಿ ಬದನ ಕೆರ್ಗಾಲ್ಡ್ ಬತ್ತನ ಬೊಲ್ಲೆ ಕಾಮನ ಮನೆ ರಾಘವೇಂದ್ರ ಪೈಸತಿ ಬಾರಿ ಪಾರ್ದನ್ ಮೂಲ ಲಾಸ್ಟ್ ಟೈಮ್ ಕಂಪ್ಲಾಡ್ ಮೂಲ ಸೆಮಿಟ್ ಪೋಯಿನ್ ನಾಯರ್ ಬುರ್ದು ಪೋಯಿನ್ ಈ ಸರ್ತಿ ಮಲ್ಲಿಕ್ ಒಂಜಾರು ತಿಂಗಳು ಅವಲ ಮಲ್ಲಿಕ್ ಆತನ ಸಿರ್ವಾಡ್ ಪೋಯ್ ಸರ್ತಿ ನೆಕ್ ಫಸ್ಟ್ ಮಾಡಲ ಆತನ ಈ ಸರ್ತಿ ಬಣ್ಣ ಮಲ್ಲಿಕ್ ಆದಿತ್ತು ಇನ್ನು ಗಣೇಶ್ ಅಜಿಲ ಮುಗಿಯ ಸರಪಡಿ ಗಣೇಶ್ ರೆಡಿ ಆಲ್ ದಿ ಬೆಸ್ಟ್ ಸರ್. ಥ್ಯಾಂಕ್ ಯು. ಜತ್ತಿಯರು ವಾಪಡಿ ಹಾಳಾದ ಬಿಡೂರು ಬೇಡ ತುಷಾರಬಾರ ಪುಟ್ಟಣ್ಣನ ರಣರಂಗಮಲ್ಲದ ಚಾನ್ಸರು ಜಯಗಂಡ ಪುತ್ರ ಕೂಡೂರು ಬೇಡಿಯೋ ವಾಪಡಿ ಹಾಳಾದ ಹೊರೈ ಲೂಯಿಸ್ ಸಂದಾಂಡನ ಭಜನನ ಬರಲಾದ ಚಾನ್ಸರು ವಾಪಡಿ ಹಾಳಾದ ಕೂಡೂರು ಬೇಡ ತುಷಾರಬಾರ ಪುಟ್ಟಣ್ಣನ ಭಜನನ ಬರಲಾದ ಚಾನ್ಸರು
ವಿಜಯ ಕಟ್ಟಬರದ ಬ್ಲಾಕ್ ಕೌಡೂರು ಬೀಡು 11.40. ಲೂಯಿಸ್ ಸಂತಾಂಡ್ರನ ರಡನ ಬಡದ ನಾಡಬಲ್ಲ ಚಾನ್ಸರ್ ವಾಲ್ನಾಡಿ ಹಾಲಾಜೆ ಕೌಡೂರು ಬೀಡು ನಾಡದ ಬಲ ಭಾಗದ ಚಾನ್ಸರ್ ಪಣಪಿಲ ಕಂಬಲ್ ಹಿಡ್ದು ವಾಪಸ್ ಪೋಂದುಲ್ಲ ಪುತ್ತೂರುಗು ಇನ್ನಿತ್ತ ಈ ಒಂಜಿ ಕಂಬಳದ ವ್ಲಾಗ್ ನಿಕ್ಲೆ ಪೂರ ಇಷ್ಟ ಅಂಡ ಲೈಕ್ ಮಲ್ಪುಲೆ ಶೇರ್ ಮಲ್ಪುಲೆ ಬೊಕ್ಕ ನಮ್ಮ ವಾಯ್ಸ್ ಆಫ್ ಪುತ್ತೂರ್ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ತು ಸಪೋರ್ಟ್ ಮಲ್ಪುಲೆ ನೆಕ್ಸ್ಟ್ ದ ಕಂಬಳ ತಿಕ್ಕಗ ಥ್ಯಾಂಕ್ ಯು.